ಮಸ್ತ್ ಕಡೆಗೆ ಪೋಪಿನ ಯಾನ್ ಎನ್ನ ಇಲ್ಲದಾಗಲು ಒಂಜಿ ಅಂಗಡಿ ಮಲ್ಪನಗ ಯಾನ್ ಆ ಒಂಜಿ ವಿಡಿಯೋ ಮಲ್ಪಂದಿಕ್ಕಲ್ವೇನೆ ಚೀಲದ ಒಂಜಿ ಅಂಗಡಿ ಓಪನ್ ಮಾಡಿದ್ರೆ ಹಿಮಾನಿ ಎಂಟರ್ಪ್ರೈಸಸ್ ನಾನ್ ವೋವೆನ್ ಬ್ಯಾಗ್ಸ್ ಮಠತಂಗಡಿ ಉದ್ಯಾವರ ಒಂದು ಪರಾತ್ ಜಯಲಕ್ಷ್ಮಿ ನಮ್ಮ ಎರೆಗಲ ಗೊತ್ತಿಜ್ಜಂದಿಜ್ಜಿ ಮನಸ್ಸಿಗೆ ಬೋಡದ್ ಹೋಟೆಲ್ ಖುಷಿಗೆ ಪೋಂದಿತ್ತು ಐತೆ ಒಂದು ಬಂದ ಆತಂಡು ಖುಷಿ ಹೋಟೆಲ್ ಎಂಕಲೆಗೆ ಡಿಫ್ರೆನ್ಸ್ ಇಜ್ಜಿ ಏಜ್ ಡಿಫ್ರೆನ್ಸ್ ಆರ್ಡರ್ ಬರ್ತದೆ ಅಂಟಾಡ್ಬೇಕು ಒಂಜಿ ಎನ್ನನೆ ಒಂಜಿ ಕಿನ್ನೆ ಒಂಜಿ ಶಾಪ್ ಉಪ್ಪಡು ಇಂಚಿನ ಬ್ಯಾಗ್ ಏನ್ ಬೆಲೆ ಪೋಯ್ ಬಕ್ಕೆ ಹೆಂಗ್ ಗೊತ್ತಾಯಿನ ಒಂದು ಪೂರ ಈರೆ ಮಲ್ದಿನ ಬ್ಯಾಗ್ಸ್ ಒಂದು ಉಡುಪಿದ ಒಂಜಿ ಆರ್ಡರ್ ಇತ್ತಂಡು ಉಡುಪಿದಾಗ ಟೈಲರ್ಸ್ ಶ್ರೀ ಸಾನ್ನಿಧ್ಯ ಲೇಡೀಸ್ ಟೈಲರ್ ಶಾಪ್ ಕ್ರಿಸ್ಮಸ್ ಟೈಮ್ ದೀಪಾವಳಿ ಟೈಮ್ ಅದಾಗ ಪೂರ ಉಪಯೋಗ ಇಂಚಿನ ಬ್ಯಾಗ್ಸ್ ಲ ಮೂಲ ತಿಕ್ಕೊಡು ವನಶ್ರೀ ಫ್ಯಾನ್ಸಿದ ಬ್ಯಾಗ್ ಲ ಮೇರೆ ಮಲ್ಪುನ್ಗೆ ಆತ ದೇವಸ್ಥಾನ ಪುರ ಇಂಚಿನ ಒಂಜಿ ಪ್ರಸಾದದ ಚೀಲ ನಿಗಲಿಗೆ ಬೋರ್ಡ್ ಹಾಕೊಂಡು ಇನಿ ಮುಟ್ಟ ಮಲ್ದಿನ ವಿಡಿಯೋಗಳು ಮಸ್ತ್ ಸಹಕಾರ ಕೊಡ್ತಾರೆ ಅರೆಗ್ಲ ನಿಗಲು ಸಪೋರ್ಟ್ ಮಲ್ಪೋರಂದ್ ಎನ್ನ ಒಂಜಿ ನಂಬಿಕೆ ಎಲ್ಲಿ ಅಂಗಡಿ ಇರ್ದು ಈ ಒಂಜಿ ಬಿಸ್ನೆಸ್ ಮಲ್ಲ ಅಂಗಡಿ ಮುಟ್ಟುನ ಲೆಕ್ಕ ಆವಡು ಮಾತರೆಗ್ಲ ಸೊಲ್ಮೇಲೆ ಯಾನ್ ನಿಕ್ಲೇನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಪೊಲ್ಪು ನಿಕುಲು ಎನ್ನ ಸುಮಾರು ವಿಡಿಯೋಸ್ ಉದುಪ್ಪರ್ ಯಾನ್ ಒಂಜಾತ್ ಜಾಗೋಲೆಗ್ ಪೋಪೆ ಅಂಚೆನೆ ಒಂಜಾತ್ ಅಂಗಡಿಗೆ ಪುರ ಪೋಪೆ ಆಡ್ಬೇಕು ಆ ಒಂಜಿ ಅಂಗಡಿದ ಇನ್ಫಾರ್ಮೇಶನ್ ನಿಗಲಿಗೆ ಕೊರೊಂದುಲ್ಲೆ ಆ ಜಾಗೋಗು ನಿಗುಲ್ಲ ಪೋದು ಅಗಲಿಗೆ ಪುರ ಪರ್ಚೇಸ್ ಪುರ ಮಲ್ತೊಂದುಲ್ಲ ರೈಟ್ ಪುರ ಸಾಮಾನ್ ಅವು ಮತ್ತ ಪುರ ಗೆತನೊಂದುಲ್ಲರು ಅಂಚೆನೆ ಮಸ್ತ್ ಕಡೆಗೆ ಪೋಪಿನ ಯಾನ್ ಎನ್ನ ಇಲ್ಲದಾಗಲು ಒಂಜಿ ಅಂಗಡಿ ಮಲ್ಪನಗ ಯಾನ್ ಆ ಒಂಜಿ ವಿಡಿಯೋ ಮಲ್ಪಂದಿಕ್ಕಲ್ವೇನೆ ಇಜ್ಜಿ ಇನಿ ಯಾನ್ ನಿಕ್ಲೆಲೆ ತಂಪೊಂದುಲೆ ಎನ್ನ ಮಾಮನ ಬುಡೇದಿ ಪಂಡ ಶಂಕರಾಮೋಲ್ಲೆರ್ ಆರ್ನ ಬುಡೇದಿ ಶರ್ಮಿಳಾ ಪಂಡದು ಆರೊಂಜಿ ನಾನ್ ಓವೆನ್ ಬ್ಯಾಗ್ಸ್ ಅಂತ ಬಂದ್ಪ ಪರಿಸರ ಸ್ನೇಹಿ ಬ್ಯಾಗ್ ಅವು ನಮ್ಮ ಇಸೆ ನಮ್ಮ ದೇವಸ್ಥಾನ ಪೋಪತೆ ಅಲ್ಪ ಪ್ರಸಾದ ಕೊರ್ರೆಗ್ ಅದು ಪಡ ಅತ್ತ ಬ್ರಹ್ಮಕಲಶದ ಮಾತ ಸಮಯ ಒಂಜಿ ಬ್ಯಾಗ್ ಉಪ್ಪುಡತ್ತೆ ಕೈ ಚೀಲದ ಲಕ್ಕ ಆ ಒಂಜಿ ಚೀಲದ ಒಂಜಿ ಅಂಗಡಿ ಓಪನ್ ಮಲ್ದಿರ್ ಆರೆ ಪುರ ತಯಾರು ಮಲ್ಪೇರು ಕಟ್ಟಿಂಗ್ ಸ್ಟಿಚಿಂಗ್ ಪುರ ಆರೆ ಮಲ್ತದ್ದು ತಯಾರು ಮಲ್ತೊಂದುಲ್ಲೇರು ಅಂಚಿನ ಒಂಜಿ ಅಂಗಡಿ ಓಪನ್ ಮಲ್ದಿರ್ ಇನ್ ಯಾನ ನಿಗಲಿ ನಡೆಯಲು ತಂಪೊಂದುಲ್ಲೆ ಬಲೆ ಒಂದು ಅಂಗಡಿ ಓಲುಂಡು ಗೊತ್ತೇನೆ ನಮ್ಮ ತೋಲಿ ನಿಗಲು ಉದ್ಯಾವರಡು ಎನ್ನ ಅಮ್ಮನ ಇಲ್ಲದಲ್ಪನೆ ಉಂಡು ಉದ್ಯಾವರಡು ಒಂದು ಪರಾತ್ ಜಯಲಕ್ಷ್ಮಿ ನಮ್ಮ ಎರೆಗಲ ಗೊತ್ತಿಜ್ಜಂದಿನಗ್ಲಿ ಏರ್ಲ ಇಜ್ಜೇರು ಜಯಲಕ್ಷ್ಮಿ ಸಿಲ್ಕ್ಸ್ ಇತ್ತೆ ಒಂದು ಬನ್ನಂಜಿಗೆ ಶಿಫ್ಟ್ ಆತನ ಐತ ಬರೇಟೆ ಈ ಒಂಜಿ ಹಿಮಾನಿ ಎಂಟರ್ಪ್ರೈಸಸ್ ಸ್ವಲ್ಪ ತೋಜುಂಟುಲೆ ಆಂಟಿನ ಹಿಮಾನಿ ಎಂಟರ್ಪ್ರೈಸಸ್ ನಾನ್ ವೋವೆನ್ ಬ್ಯಾಗ್ಸ್ ಮಠತಂಗಡಿ ಉದ್ಯಾವರ ಅವು ಮಿತ್ತುಡುಪ್ಪುನು ನಿಗಲಿಗೆ ಗೊತ್ತುಪ್ಪು ದುಂಬುಗು ಪುರ ಜಯಲಕ್ಷ್ಮಿಗು ಪುರ ಪರ್ಚೇಸ್ ಮಲ್ಪೇರೆ ಬತ್ತಿಂಡ ಅಗಲ್ ಅಲ್ತಿರ್ದು ನಮ್ಮ ಒಣಸು ಪೂರೆ ನಮ್ಮ ನಾನ್ ವೆಜಿಟೇರಿಯನ್ ಆದಿತ್ತಡ ಒನಸ್ಗೆ ಬೋಡದ್ ಹೋಟೆಲ್ ಖುಷಿಗೆ ಪೋಂದಿತ್ತ ಐತೆ ಒಂದು ಬಂದ ಆತಂಡು ಖುಷಿ ಹೋಟೆಲ್ ಅಡೆಗೆ ಪೋದು ನಮ್ಮ ಒನಸ್ ಭರ್ಜರಿ ಒನಸ್ ಮಲ್ತೊಂದಿತ್ತ ಐತ ಬರಿಟೆ ಎನ್ನ ಮಾಮನ ಬುಡಿದಿನ ಪಂಡ ಶರ್ಮಿಳಕ್ಕನ ಅಂಗಡಿ ಉಂಡು ಬಲೆ ಪೊಯ್ ತುಲೆ ಒಂದು ಜಯಲಕ್ಷ್ಮಿದ ಬರಿಟ್ ಇಂಚೆ ಸ್ಟೆಪ್ಸ್ ಉಂಡು ಸ್ಟೆಪ್ಸ್ ಇರ್ದು ಪೋಯರಡ ನಿಗಲಿಗೆ ಶಾಪ್ ತಿಕ್ಕೊಂಡು ಅಲ್ಪ ಏನ ಮಾತ ನಿಗಲಿ ತಿಕ್ಕೊಂಡು ಪಂಡದ್ದು ತೋಜವೆ ಪೊಯ್ ತುಲೆ ಐತೆ ಅಂಗಡಿದ ಉಲೈಗೆ ಬೈದ ಎನ್ನ ಮಾಮನ ಬುಡಿದಿ ಯಾನ್ ನಿಗಲಿ ಎನ್ನುದುಪ್ಪರು ಮಾಮನ ಬುಡಿದಿ ಬಂದ್ಪೇರು ಆಂಡ ಶರ್ಮಿಳಾ ಅಕ್ಕ ಅಂದ್ ಬಂದೊಂದುಲೆ ಬೇಗ ಅಂದ್ ಆಯ್ಕೆ ಮಾಡಿ ಎಂಕಲೆಗೆ ಹೆಚ್ಚ ಡಿಫ್ರೆನ್ಸ್ ಇಜ್ಜಿ ಏಜ್ ಡಿಫ್ರೆನ್ಸ್ ಓಕೆ ಎನ್ನ ಮಾಮಲ ಅಂಚೆನೆ ಯಾರು ಯಂಗ್ ಅಂಡ್ ಎನರ್ಜೆಟಿಕ್ ಇತ್ತೆಲ್ಲ ಬಾರಿ ಪೊರ್ಲು ತೋಜುವೇರು ಇತ್ತೆ ಇರ್ಪ ನೋಡು ಒಂದು ಅಂಗಡಿದ ಬಗ್ಗೆ ಪಂಡ ಒಂದು ಅಂಗಡಿ ಪೋಪ ನಾಡು ಒಂಜಿ ತಾರೀಕು ಜುಲೈ 1 ತಾರೀಕು ಅಂಚ ಸೊ ಇರೆಗ್ ದಾದಳಲ್ಲ ಪ್ಲಾನ್ ಇತ್ತಂಡ ಅಂಗಡಿ ಮಲ್ಪೋಡು ಇಂಚಿನ ವನ್ಪಿನ ಒಂಜಿ ಅಂಚೆತ್ತಜಿ ಫಸ್ಟ್ ಅವರ ಪಾಡ್ದಿತ್ತೇನೆ ಇಲ್ಲಡೆ ಮಲ್ತೊಂದಿತ್ತ ಸ್ಟಿಚ್ ಪಂಡ ಮದ್ಮೇರ್ ದುಂಬತ್ ರೀಸೆಂಟ್ಲಿ ಫಸ್ಟ್ ಡೆಲಿವರಿ ಆಯ್ಬಕ್ಕ ಒಂದ್ ಸಮಯ ಮಲ್ತಿತ್ತೆ ಇಲ್ಲಡೆ ಆಯ್ಬಕ್ಕ ಸೆಕೆಂಡ್ ಡೆಲಿವರಿ ಆಯ್ಬಕ್ಕ ಬೇಲೆ ಪೋಯ್ನ ಸಮಯ ಆಡಕ್ ಒಂದ್ ಐಡಿಯಾ ಪುರ ಬತ್ತು ಅಂಚೆ ಮಲ್ತಂದಿಲ್ಲ ಯಾನೆ ಪಾಡ್ಗ ಬಂಡ ಯಾನ್ ಬೇಲೆ ಪೋಂದಿ ತಿನ್ನಕನೆ ಬಾಲೆ ಸ್ವಂತ ಸಮಯ ಹುಷಾರಿತ್ತು ಗಡಿ ಹುಷಾರ್ ತಪ್ಪೊಂದಿತ್ತು ಅಂಚೆ ದಾಳ ರಜೆ ಪಾಡ್ನು ಬುರ್ಚಂದು ಬುಡಿಯೆ ಇಲ್ಲಡೆ ಬುಡ್ದಾಯ್ಬಕ್ಕ ಅಂತ ಒಂದು ಆರ್ಡರ್ ಅಂಚೆ ಮಲ್ಪುರ ಸ್ಟಾರ್ಟ್ ಮಾಡಿ ಇಲ್ಲಡೆ ಶುರು ಮಲ್ತಾರ ಆಡ್ಬೇಕು ಒಂಜಿ ಎನ್ನನೆ ಒಂಜಿ ಕಿನ್ನೆ ಒಂಜಿ ಶಾಪ್ ಉಪ್ಪಡು ಅದೇ ಇಲ್ಲಡೆ ಏತ್ ಪಂಡಲ ವಾತ್ ಕಂಫರ್ಟ್ ಆಪುಜಿ ಇವಾಗ ಬೇಲೆ ಮಲ್ಪುರ ಟೈಮ್ ಸಿಕ್ಕು ಉಂದಾಣ ನಮಕ್ ಬೇಲೆಗ್ ಬರೋಡು ಅಂಚ ಮತ್ತ ಒಂಜಿ ಮಂಗಡು ಟೈಮ್ ಉಪ್ಪುನದೆ ಅದೇ ಒಂದು ಬ್ಯಾಗ್ ಈರ್ ಪಂಡ ದುಂಬೆ ಗೊತ್ತಿತ್ತು ನೀರಿಗೆ ಬ್ಯಾಗ್ ಪೊಲ್ಲೆರೆ ಪುರ ಪೊಲ್ಲೆರೆ ಇಂಚಿನ ಬ್ಯಾಗ್ ಏನ್ ಬೇಲೆ ಪೋಯ್ ಬಕ್ಕ ಹೆಂಗ್ ಗೊತ್ತಾಯಿನ ಬೇಲೆ ಪೋಯ್ ಬಕ್ಕ ಏನ್ ಇಂಚಿನ ಬ್ಯಾಗ್ ಪುರ ನೆಕ್ ಹ್ಯಾಂಡ್ಲ್ ಬರ್ತದ ಒಂದು ಪುರ ಈರೆ ಮಲ್ದಿನ ಬ್ಯಾಗ್ಸ್ ಒಂದು ಪುರ ಯಾನೆ ಪ್ರಿಂಟ್ ಮಾಡ್ತ ಆರ್ಡರ್ ಕೊಡ್ತೇನೆ ಇಂಚಿನ ಪುರ ಒಂದು ಪುರ ಪ್ರಿಂಟ್ ಪುರ ಮಲ್ಪದಿ ಒಂದು ಉಡುಪಿದ ಒಂಜಿ ಆರ್ಡರ್ ಇತ್ತಂಡು ಉಡುಪಿದಾಗ ಟೈಲರ್ಸ್ ಶ್ರೀ ಸಾನ್ನಿಧ್ಯ ಲೇಡೀಸ್ ಟೈಲರ್ ಶಾಪ್ ಇಂಚಿನ ಪೂರ ಬ್ಯಾಗ್ ಮಲ್ಪೋರಿ ಬಕ ಬೇತೆ ಓ ಪುರ ಒಂದುಲ ಯಾನೆ ಮಲ್ತು ಕೊರ್ನೆ ದೇವಸ್ಥಾನಕ್ಕೆ ಪೋರೆಗ್ ಒಂದಲ್ಲ ಪ್ರಿಂಟ್ ಈರೆ ಮಲ್ಪ ಅದು ಕೊರ್ನೆ ಸ್ಟಿಚ್ ಮಲ್ತದ್ಲೆ ಯಾನೆ ಕೊರ್ನೆ ಸ್ಟಿಚ್ ಮಲ್ದಿ ನೀರು ಬಕ ಪ್ರಿಂಟ್ ಗೆ ಸೆಪರೇಟ್ ಕೊರ್ನೆ ಪಿಡ ಈಗ ಅಂತ ಬಕ ಬೇತೆ ಓಪುರ ಒಂದೊಂಜಿ ಇಂಚಿನ
ಒಂದು ಮಾರ್ಕೆಟ್ ಪೂರ ಪೋಪುನ ಈಗ ಸೇಲ್ ಮಲ್ಪೊಂದಿತ್ತ ಅಂಗಡಿ ಅಂಗಡಿ ಪೋ ಸೇಲ್ ನಿಗಲ್ ಮಾರ್ಕೆಟಿಂಗ್ ಮಲ್ಪುವಾರ್ ಪಂಡ ನಿಗಲಿಗಿತ್ತೆ ಮಲ್ಲ ಆರ್ಡರ್ ಇತ್ತಂಡ ನಿಗಲು ಅಗಲಿಗೆ ಮಲ್ತು ಕೊರ್ಪಾರ್ ಅದೇ ಒಂದು ಅಂಗಡಿ ಅಂಗಡಿ ಪೂರ ಪೋಂದಿತ್ತೆ ಎಂಕಲ್ ಮಾರ್ಕೆಟ್ ಪೂರ ಅದಕ್ಕ ಸೇಲ್ ಮಾಡ್ತಾನೆ ಅದೇ ನಮ್ಮ ನಾನ್ ವೋವೆನ್ ಬ್ಯಾಗ್ಸ್ ಪರಿಸರ ಸ್ನೇಹಿ ಬ್ಯಾಗ್ ಅದೇ ಓಕೆ ಬೇತೆ ದಾದೊಂಡು ಬೇತೆ ಇಂಚಿನ ಒಂದು ರೆಡಿ ಬರ್ಪುಂಡು ಸ್ವೀಟ್ ನಿಗಲ್ ನಿಗನ್ ಅಲ್ಪ ಪೂರ ಬತ್ತದ ಪರ್ಚೇಸ್ ಮಲ್ಪೆರೆ ಉಂದೆಲ್ಲ ಇರ್ದಿತ್ತಾರ ಮೆಟೀರಿಯಲ್ ದೀತ ಇಂಚಿನ ತುಲಿ ಸ್ವೀಟ್ ಬ್ಯಾಗ್ ಮಾತ ಸ್ವೀಟ್ ಬ್ಯಾಗ್ ನಿಗಲೆಗ್ ಏನಡಲ್ಲ ಕ್ರಿಸ್ಮಸ್ ಟೈಮ್ ದೀಪಾವಳಿ ಟೈಮ್ ಅದಾಗ ಪೂರ ಉಪಯೋಗ ಅಂಚ ಅಂಚ ಒಂದು ಪೂರ ಏರೆ ಮಲ್ಪುನ ಬ್ಯಾಗ್ಸ್ ಒಂದು ಪೂರ ಏನೆ ಸ್ಟಿಚ್ ಮಲ್ಪುನು ಒಂದು ಪೂರ ರೆಡಿ ಬರ್ಪುಂಡು ಬ್ಯಾಗ್ ಒಂದು ಪೂರ ರೆಡಿ ಈ ರವೆಲ್ನ ದೀತಾರ ನಮ್ಮ ದೇವಸ್ಥಾನಕ್ಕೆ ಬಸೋಪಿನ ಪ್ರಸಾದದ ಬ್ಯಾಗ್ ಅತೆ ಸೈಜ್ ಬರ್ಪುಂಡು ಬಕ ಬೋರ್ಡ್ ಪ್ರಿಂಟ್ ಮಲ್ಪೆರೆ ಪ್ರಿಂಟ್ ಮಲ್ಪರ್ಲ ಕೊರ್ಪಾರ್ ತುಲಿ ಇಂಚಿನ ಬ್ಯಾಗ್ಸ್ ಲ ಮೂಲ್ ತಿಕ್ಕೊಡು ಎಟ್ ಪೂರ ಸೈಜ್ ಲ ಉಂಡು ಪೂರ ಸೈಜ್ ಗೆ ಎಲ್ಲಿ ಹೊರದು ಮಲ್ಲ ಸೈಜ್ ಮುಟ್ಟಲ್ಲ ಈ ಓ ಸೈಜ್ 8x10 ಹಿಡಿದು 16-20 ಮುಟ್ಟ ಕೊರ್ಪಾರತೆ ಓಕೆ ಬಕ ನಮ್ಮ ಬ್ಯಾಗ್ಸ್ ಬುರ್ದು ದಾದಂಡಲ್ಲ ಬೇತಂಡಲ್ಲ ಒಂದು ಐಟಮ್ ಇತ್ತ ಲೈನಿಂಗ್ ಬಕ ಲೇಸ್ ಒಂದು ಪುರ ನಮ್ಮ ಬ್ಲೌಸ್ ಲೈನಿಂಗ್ ಟೈಲರಿಂಗ್ ಐಟಮ್ ಟೈಲರಿಂಗ್ ದಾಗಲೆಲ್ಲ ಇಡೆ ಬರೋಲಿ ಫಾಲ್ಸ್ ಫಾಲ್ ಅದ ಒಂದು ಫಾಲ್ ಒಂದು ಫಾಲ್ ಒಂದು ಫಾಲ್ ತಲೆ ಒಂದು ಪುರ ಫಾಲ್ ಆಡ್ಬೇಕು ಒಂದು ಥ್ರೆಡ್ ನಮ್ಮ ಬ್ಲೌಸ್ ಪುರ ಲಾಡಿ ಕಟ್ಟುನ ಅದೇ ಅವು ಲೇಸ್ ಆಪಿಲ್ ಅಂಚಿದ ಲೇಸ್ ಅವು ಬ್ಲೌಸ್ ಸೈಡ್ ಡಿಸೈನ್ ದೀಪಿನ ಪುರ ಥ್ರೆಡ್ ಅಂಚನೆ ನಿಗಿಲ್ ಪುರ ತೂದು ಪರೆ ವಿಡಿಯೋಸ್ ಪುರ ಯಾನ್ ಪುರ ಪ್ರೋಗ್ರಾಮ್ ಹೋಸ್ಟ್ ಮಲ್ಪನಾಗ ಇಯರಿಂಗ್ಸ್ ಆದು ಪಡು ಮ್ಯಾರೇಜ್ ಬೋರ್ಡ್ ಆರ್ನಮೆಂಟ್ಸ್ ಆದು ಪಡು ಬಕ ಯಾನು ಮ್ಯಾಚಿಂಗ್ ಕಾಜಿ ಪಾಡುವ ಸೀರೆಗೆ ಪುರ ಅವೇನ್ ಪುರ ಯಾನ್ಗೆ ತಮ್ಮಿನಿ ನಮ್ಮ ಉದ್ಯಾವರಡಿ ಅಂಪಂತೆ ಜಯಲಕ್ಷ್ಮಿದ ಬರಿಟೆ ಉಂಡು ಒಂದು ಜಯಲಕ್ಷ್ಮಿದ ದರ್ತ ಮರ್ಗಿಲ್ಡು ನಮ್ಮ ಹಿಮಾನಿ ಎಂಟರ್ಪ್ರೈಸಸ್ ಮಾಮಿನ ಅಂಗಡಿ ಅವೇ ಜಯಲಕ್ಷ್ಮಿದ ಬಲತ ಮರ್ಗಿಲ್ಡು ವನಶ್ರೀ ಫ್ಯಾನ್ಸಿ ಉಂಡು ವನಶ್ರೀ ಫ್ಯಾನ್ಸಿದ ಬ್ಯಾಗ್ ಲ ಮೇರೆ ಮಲ್ಪುನ್ಗೆ ಅತೆ ಬಾರಿ ಶೋಕ್ ಉಂಡು ಯಾನೊಂದು ಸುಮಾರು ಉಂಡೇನೆ ಇಲ್ಲ ಬ್ಯಾಗ್ ಬಟ್ ಅನೇಪ ಬತ್ತದಲ್ಲ ಬಸಪೈತೆ ಆಗಲು ಇಂಚಿನ ಒಂಜಿ ಬ್ಯಾಗ್ ಬಾರ್ ಕೊರ್ಪೇರೆ ಅಣೆಂಕಾರು ಆಗಲು ಒಲ್ತರದು ಕೊರ್ಪೇರೆ ಅಂತ ಗೊತ್ತಿತ್ತು ಜಿ ಮೇರೆ ಮಲ್ಪನ ಕಿನಿಯೇ ಗೊತ್ತಾಯಿನಿ ಬಾರಿ ಶೋಕ್ ಉಂಡು ತುಲಿ ಫ್ಯಾನ್ಸಿ ಸ್ಟೋರ್ದಾಗಲ್ಲ ಆತೆ ನಿಕಲೆಗ್ಲ ಇಂಚಿನ ಬ್ಯಾಗ್ಸ್ ಮಾತ ಬೋರ್ಡ್ ಅಂಡ ಯಾನ್ ನಂಬರ್ ಪಾಡುವೆ ಡಿಸ್ಕ್ರಿಪ್ಷನ್ ಇಡ್ಲ ಪಾಡುವೆ ನಂಬರ್ ಅಂಚೆನೆ ವಿಡಿಯೋಸ್ ಇಡ್ಲ ಯಾನ್ ಈ ಒಂಜಿ ಜಾಗದ ಅಡ್ರೆಸ್ ಅಂಚೆನೆ ಬಕ ನಂಬರ್ಲ ಮೇರ್ನ ನಂಬರ್ಲ ಪಾಡುವೆ ನಿಕುಲರಿಗೆ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಆಯ್ಡ್ ಬಕ್ಕ ನನ ಬರ್ಪಿನಂಚಿತಿ ನಾವು ನಮ್ಮ ನಾಗರ ಪಂಚಮಿ ಅಷ್ಟಮಿ ಆಯ್ಡ್ ಬಕ್ಕ ಚೌತಿ ಆಯ್ಡ್ ಬಕ್ಕ ನಮ್ಮ ಬ್ರಹ್ಮಕಲಶ ನವರಾತ್ರಿ ಅವು ಪುರ ಸಮಯ ಅಂಚದು ಪನಗ ಮಾತ ದೇವಸ್ಥಾನ ಪುರ ಇಂಚಿನ ಒಂಜಿ ಪ್ರಸಾದದ ಚೀಲ ನಿಗಲಿಗೆ ಬೋರ್ಡ್ ಹಾಪುಂಡು ಎನ್ನ ವಿಡಿಯೋಗು ಇನಿಮುಟ್ಟ ಮಲ್ದಿನ ವಿಡಿಯೋಗು ಮಸ್ತ್ ಸಹಕಾರ ಕೊಡ್ತಾರೆ ನನ್ನ ದುಂಬುಗ್ಲ ನಿಗಲ್ ಸಹಕಾರ ಕೊರ್ಪರಂದು ಪನ್ಪಿನ ಒಂಜಿ ನಂಬಿಕೆಡ್ ಯಾನ್ ಈ ಒಂಜಿ ವಿಡಿಯೋ ಮಲ್ತಂದಲ್ಲ ಎನ್ನ ಮಾಮಿಲ ಹೊಸ ಅಂಗಡಿ ಓಪನ್ ಮಲ್ದಿರ ಅರೆಗ್ಲ ನಿಗುಲು ಸಪೋರ್ಟ್ ಮಲ್ಪೋರಂದ್ ಎನ್ನ ಒಂಜಿ ನಂಬಿಕೆ ಅಂಚಂಡ ದೈಗ್ ದಡ ಮಲ್ಪೋರು ಎನ್ನ ಮಾಮಿನ ನಂಬರ್ ಲ್ಯಾನ್ ಡಿಸ್ಕ್ರಿಪ್ಷನ್ ಇಡ್ಬೇಕು ಸ್ಕ್ರೀನ್ ಇಡಬಾರ್ದು ಬೇಗ ಬೇಗ ಕಾಲ್ ಮಲ್ಪ್ಲೆ ನಿಕಲ್ನ ಆರ್ಡರ್ನ ಬುಕ್ ಮಲ್ಪ್ಲೆ ಬಗೆ ಆರ್ಡರ್ ಮಲ್ತೇಡಿ ಸೊ ಫಾರ್ ಎಕ್ಸಾಂಪಲ್ ಇತ್ತೆ ಬೇತೆ ಬೇತೆ ಕಡಿಟ್ಟು ಆರ್ಡರ್ ಮಲ್ತೇಡಿ ಸೊ ಬ್ಯಾಂಗ್ಳೂರ್ದು ಕುಡ್ಲರ್ದು ಆರ್ಡರ್ ಮಲ್ತೇರಡ ಈ ರೇಂಚ್ ಆಗಲಿಗ ಮುಟ್ಟವರ್ ಪಂಡ ಅಗಲ್ ಗೆತೊಂಬಾರೆ ಆರ್ಡರ್ ಗೆತೊಂದು ಇರ್ಬೇಕ ಪಾರ್ಸೆಲ್ ಪಾಡು ಟೈಮ್ ಅಂತ ಇಂಚಿನ ಬರ ಬ್ಯಾಗ್ ಇತ್ತಂಡ ಒಂತ ಟೈಮ್ ಬೇಗ ಪನೋಡು ಒಂಜಿ 15 ದಿನ ಬೇಗನೆ 15 ದಿನ 20 ದಿನ ಅಂಚೆ ಬೇಗ ಪನೋಡು ಆಗಲ ಟೈಮ್ ಸರಿಯಾದ ಮುಟ್ಟ ಓಡತೆವು ಅಂಚ ಅಂಚ ಬಕ ಇರ್ ಪಿದೈದಗಲೆ ಇಂಚ ಪೊಲ್ಲೆರೆ ಕೊರ್ಪಾರೆ ಪಂಡ ಜಾಸ್ತಿ ಆರ್ಡರ್ ಬರ್ತನ ಅವಿ ಒರ್ತಿಗ ಅಪ್ಪುಜಿ ಅದೇ ಪಿದೈದಗಲೆ ಕೊರ್ಪ ಬಕ ಇದಾಗಲೆ ಕಲರ್ ಬೋರ್ಡ್ ಏನಂಚಿನ ಪರ್ಚೇಸ್ ಮಾಡ್ಕೊಡ ಮೆಟೀರಿಯಲ್ ಇರ್ ಪರ್ಚೇಸ್ ಮಾಡ್ಕೊಡ ಈಗ ಒಂಜಿ 15 ದಿನ ದುಂಬು ಇರಡ ಪಂಡ ಅಂಚ ಕೊರ್ಪಾರತೆ ಬಕ ಎರೆಗಣಲ ಇಂಚಿನ ಇಲ್ಲಡ್ ಇತ್ತೆ ಮಸ್ತ್ ಆರ್ಡರ್ ಬರ್ತನ್ ಎಲ್ಲ ವಿಡಿಯೋದ ಮಸ್ತ್ ಆರ್ಡರ್ ಬರ್ತನ್ ಅಪಗೆರೆಗ್ ಪೊಲ್ಲೆರೆಗ್ ಜನ ಮಾತ ಬೋರ್ಡ್ ಅಕುಲ್ಲೆರೆಗ್ ಕಾಂಟ್ಯಾಕ್ಟ್ ಮಲ್ಪೊಲಿ 2 ಜನ ಉಲ್ಲೇರು ಎರಡು ಜನ ಆಲ್ರೆಡಿ ಉಲ್ಲೇರು ಎರೆಗಳಲ್ಲಿ ಇಂಟ್ರೆಸ್ಟ್ ಇತ್ತನ ಅಗಲಿ ಇರಿಡ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಮಸ್ತ್ ಆರ್ಡರ್ ಬತ್ತಿನದಾಗ ಇರಗಲೆ ಕೊರ್ಪಾರ ಓಕೆ ಅಂಚಂಡ ನಮ್ಮ ಖಾಲಿ ಉದ್ಯಾವರ ಉಡುಪಿದಾಗ ಮಾತ ಕಡೆ ಇಟ್ಟಿರ್ಲ ನಿಗಲ್ ಮೇರೆಗ್ ಕಾಲ್ ಮಲ್ತದ ನಿಕಲ್ ಆರ್ಡರ್ ಬುಕ್ ಮಲ್ಪೊಲಿ ಆತೆ ಅತ್ತಿತ್ತೆ ಕುಡಂಜಿ ಪ್ರಶ್ನೆ ಉಂಡು ಓವೇ ಒಂಜಿ ಕೆಲಸ ಮಲ್ಪಡುಂದಾಡ ನಮಕ್ ಫ್ಯಾಮಿಲಿ ಸಪೋರ್ಟ್ ಬೋರ್ಡ್ ಇತೀರ್ನ ಕಂಡನಿನ ಸಪೋರ್ಟ್ ಎಂಚುಂಡು ಫುಲ್ ಉಂಡು ಇರ್ ಮೊರಣಿ ಎಂಡ ಬಂದಿತ್ತರ ಕಟ್ಟಿಂಗ್ ಪೂರ ಮಲ್ಪೇರು ಬಂದಿದ್ದು ಅದೇ ಅಂದಂದು ಸೊ ಕಟ್ಟಿಂಗ್ ಪೂರ ಎನ್ನ ಮಾಮಲ ಮಲ್ಪೇರು ಅರ್ನ ಕಾರ್ ವಾಶ್ ಉಂಡು ಅದೇ ಕಾರ್ ವಾಶ್ ಉಂಡು ಸುಣ್ಣದ ಪೂರ ಬೇಲೆ ಮಲ್ಪೇರು ಆರು ಕಾರ್ ವಾಶ್ ಮಾತ ಮಲ್ಪೇರು ಅಂಚದು ಸಪೋರ್ಟ್ ಎಡ್ಡೆ ಉಂಡು ನಮ್ಮ ಫ್ಯಾಮಿಲಿ ಸಪೋರ್ಟ್ ಉಪ್ಪಂದೆ ನಮಕ್ ದುಂಬು ಪೋರೆ ಹ್ಯಾಪಿನೇಜ್ ಲೈಫ್ ಉಂಡು ಅದೇ ಜೋಕುಲು ನಮ್ಮ
ಇಂಟ್ರೆಸ್ಟ್ ಪೂರ ಮಲ್ಪೆ ಕಟ್ಟಿಂಗ್ ಮಲ್ಪುನ ಅಂದೆ ಕಟ್ಟಿಂಗ್ ಮಲ್ಪುನ ಥ್ರೆಡ್ ಒಂದು ಹ್ಯಾಂಡಲ್ ಮಲ್ತೊಂದು ಅಲ್ಲೂ ಕೂಡ ಒಂದು ಕಟ್ಟಿಂಗ್ ಅಂದ ನಾಯಿತೆ ಫೋರ್ತತೆ ಇದು 4th ಸ್ಟ್ಯಾಂಡರ್ಡ್ ಬಕ ಹಿಮಾನಿ ಅಂಗನವಾಡಿ ಪೋಪುಂಡು ರಡ್ಡ್ ಜೋಕುಲು ಮೇರೆಗ್ ಅಂಚ ಜೋಕುಲ್ನ ಸಪೋರ್ಟ್ ಉಂಡು ನನ್ನ ದುಂಬುಗಾಗೆಲ್ಲ ಸಪೋರ್ಟ್ ಮಲ್ಪೇರು ಎನ್ನ ಆಶಯ ದಾದ ಅನ್ಪಂಡ ಕಿನ್ಯ ಅಂಗಡಿ ಇರ್ದು ನಮ್ಮ ಓಯ್ ಸ್ಟಾರ್ಟ್ ಮಲ್ಪನ ಹೊರಾನೆ ಮಲ್ಲ ಅಂಗಡಿ ಪಾರ್ದು ಸ್ಟಾರ್ಟ್ ಮಲ್ಪೇರೆ ಅಪ್ಪುಜಿ ಎಲ್ಲಿ ಅಂಗಡಿ ಇರ್ದು ಈ ಒಂಜಿ ಬಿಸ್ನೆಸ್ ಮಲ್ಲ ಅಂಗಡಿ ಮುಟ್ಟುನ ಲೆಕ್ಕ ಆವಡು ಒಂದು ಎನ್ನ ಆಶಯ ಇತ್ತೆ ತುಯ್ಯರು ನಮ್ಮ ಉದ್ಯಾವರ ಉಪ್ಪುನಂಚಿತ್ತಿನ ಹಿಮಾನಿ ಎಂಟರ್ಪ್ರೈಸಸ್ ನಾನ್ ಓವೆನ್ ಬ್ಯಾಗ್ಸ್ ದ ಒಂಜಿ ಶಾಪ್ ದ ಕಿನ್ಯ ವಿಡಿಯೋ ನಿಕಲ್ ತುಯ್ಯರು ಈ ಒಂಜಿ ಮಾಹಿತಿ ನಿಕಲಿಗೆ ಇಷ್ಟ ಆತನಂದು ಏನೊಂದುಲ್ಲೆ ನಿಕಲ್ನಲ ಆರ್ಡರ್ನ ಬೇಗ ಬೇಗ ಬುಕ್ ಮಲ್ಪಲೆ ಎಂದು ಪನ್ನೊಂದು ಎನ್ನ ಒಂಜಿ ಮಾಮಿಗ್ ನಿಕಲ್ ಸಪೋರ್ಟ್ ಮಲ್ಪಲೆ ಎಂದು ಪನ್ನೊಂದು ಇನ್ನಿತ ಈ ಒಂಜಿ ವಿಡಿಯೋನು ಇಡೆಗೆಂಡ್ ಮಂತದಲ್ಲ ನನ್ನ ಒಂಜಾತ್ ಎಡೆ ವಿಡಿಯೋಸ್ ಒಟ್ಟಿಗೂ ಯಾನು ನಿಕಲನ ದುಂಬುತ್ತ ಬರ್ಪೆ ಅದಮುಟ್ಟ ಎನ್ನ ಚಾನಲ್ ತುಡರ್ದ ಬೊಲ್ಪುಂತು ಒಂದು ಪ್ಲೇ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾರೆಗ್ಲಾ. ಬಾಯ್ ಬಾಯ್.